ಕರಾವಳಿ ತೀರದ ಪೆರ್ಮೆದ ಸಾಹಿತಿ ಕೊಲ್ಯ ಬಿಲ್ಲವ ಸೇವಾ ಸಮಾಜದ ಮಾಜಿ ಅಧ್ಯಕ್ಷರು ಕೀರ್ತಿಶೇಷ ವಿದ್ವಾನ್ ರಮಾನಾಥ್ ಕೋಟೆಕಾರ್ಯನ ಪುಟ್ಟು ದಿನದ ಅಂಗವಾದ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಯುವವಾಹಿನಿ ಕೊಲ್ಯ ಘಟಕದ ಮುತಾಲಿಕೆಡು ರಾಜ್ಯ ಮಟ್ಟದ ಆನ್ಲೈನ್ ಕತೆ ಬೊಕ್ಕ ಕವನ ಸ್ಪರ್ಧೆಯನ್ನು ನಡಪಾದಿತ್ತೇರು. ಕಥಾ ವಿಭಾಗಡು ಡಾಕ್ಟರ್ ಸುರೇಶ್ ನೆಗಳಗುಳಿ ಇಂಬೆರ್ನ ಅನಾವರಣ ಕತೆ ಪ್ರಥಮ ಇನಾಮು ಬೊಕ್ಕ ರೂಪಾಯಿ 10,000 ಪಡೆತಂಡು. ಶಾರದಾ ಎ ಅಂಚನ್ ಕೊಡೆಯೂರು ಇಂಬೆರ್ನ ಸ್ವಗತ ಕತೆ ರಡ್ಡನೇ ಇನಾಮು 7,000 ರೂಪಾಯಿನ ಪಡೆತಂಡು. ಚೇತನ್ ವರ್ಕಾಡಿ ಮಂಜೇಶ್ವರ ಇಂಬೆರ್ನ ಪತಿವ್ರತೆ ಬೊಕ್ಕ ರೂಪಶ್ರೀ ರವೀಶ್ ಭಂಡಾರಿ ಬೆಟ್ಟು ಬಂಟ್ವಾಳ ಇಂಬೆರ್ನ ವಿಧವೆಯಾಗದ ವಿಧವೆ ಕತೆ ಮೂಜನೇ ಇನಾಮು 2,000 ರೂಪಾಯಿನ ಪಡೆತಂಡು. ಸುಧಾಯನ್ ಚೇಲ್ಕರ್ ಚೆನ್ನೈ, ಚಿತ್ರಶ್ರೀ ಮನೋಜ್ ಬೋಂದೆಲ್ ಕುಡ್ಲ, ಹರೀಶ್ ಡೋಂಗ್ರೆ ಅಲ್ಲೆತ್ತಿಮಾರ್ ಮಾಳ, ಪರಿಮಳ ಮಹೇಶ್ ರಾವ್ ಕುಡ್ಲ, ಗಂಗಾದೇವಿ ಚಕ್ರಸಾಲಿ ಬೆಳಗಾವಿ ಮೊಕಲ್ನ ಕತೆಗಳು ಮೆಚ್ಚುಗೆಗೆ ಪಾತ್ರ ಆದ 1,000 ರೂಪಾಯಿನ ಪಡೆತಂಡು. ಕವನ ವಿಭಾಗಡು ರಮ್ಯಾ ರಘುಪತಿ ಕೊಕ್ಕಡ ಬೆಳ್ತಂಗಡಿ ಇಂಬೆರ್ನ ಊರ್ಮಿಳೆಯ ವ್ಯತೆ ಸುರುತ ಇನಾಮು 7,000 ರೂಪಾಯಿ. ಹಿತೇಶ್ ಕುಮಾರ್ ಎ ಕಾಸರಗೋಡು ಇಂಬೆರ್ನ ಕವನ ಏಕತೆಯ ಜ್ಯೋತಿ ರಡ್ಡನೇ ಇನಾಮು ರೂಪಾಯಿ 5,000. ಚೈತ್ರ ಕಬ್ಬಿನಾಳೆ ಕಾರ್ಕಳ ಇಂಬೆರ್ನ ಕವನ ಅಂಗರಾಜ ಕರ್ಣ ಮೂಜನೇ ಇನಾಮು 3,000 ರೂಪಾಯಿನ ಪಡೆತಂಡು. ಕವನ ವಿಭಾಗಡು ಅನುಪಮ ಸುಲಾಕೆ ಹೊಸಪೇಟೆ ವಿಜಯನಗರ, ಶರ್ಮಿಳಾ ಉಡುಪ ಬೋಂದೇಲ್ ಕುಡ್ಲ, ಸತ್ಯಲತಾ ಸಿದ್ದಮೂಲೆ ಗೋವಿಂದೂರು ಬೆಳ್ತಂಗಡಿ, ವಿಶ್ವೇಶ್ವರ ಎಂಬಟ್ ಕೊಂಚಾಡಿ ಕುಡ್ಲ, ಅಶ್ವಥ್ ಬರಿಮಾರು ಕಾಗೆಕಾನ ಬಂಟ್ವಾಳ ಮೊಕಲಿನ ಕವನಲು ಮೆಚ್ಚುಗೆಯನ್ನು ಪಡೆದು 1,000 ರೂಪಾಯಿನ ಪಡೆತಂಡು. ರಾಜ್ಯ ಮಟ್ಟದ ಆನ್ಲೈನ್ ಕತೆ ಬೊಕ್ಕ ಕವನದ ಫಲಿತಾಂಶ ಘೋಷಣೆಯನ್ನು ಮೊಬೈಲ್ದ ಕಥಾ ಕವನ ಸ್ಪರ್ಧೆದ ವಾಟ್ಸಪ್ ಗ್ರೂಪ್ಲು ವಿಶೇಷ ರೀತಿಯಲ್ಲಿ ಘೋಷಣೆ ಮಲ್ತೇರು. ಯುವವಾಹಿನಿ ಕೊಲ್ಯ ಘಟಕದ ಕಾರ್ಯದರ್ಶಿ ಸೌಮ್ಯ ಯೋಗೀಶ್ ಕೋಟೆಕಾರ್ ಪ್ರಾರ್ಥನೆ ಪಂಡೇರು. ಕರಾವಳಿ ತೀರದ ಅನರ್ಘ್ಯ ರತ್ನ ವಿದ್ವಾನ್ ಕೀರ್ತಿಶೇಷ ರಮನಾಥ ಕೋಟೆಕಾರ್ ಇಂಬೆರ್ನ ಬದುಕು ಬರಹದ ಚಿತ್ರಣನು ಈ ಪೊರ್ತುಡು ಬಿತ್ತರ ಮಲ್ತೇರು. ಯುವವಾಹಿನಿ ಕೊಲ್ಯ ಘಟಕದ ಅಧ್ಯಕ್ಷರು ನಿತಿನ್ ಕರ್ಕೇರ ಎದ್ಕೊಂಡರು. ಸ್ಪರ್ಧೆದ ಪ್ರಾಯೋಜಕರು ವಿದ್ವಾನ್ ಕೀರ್ತಿಶೇಷ ರಮನಾಥ್ ಕೋಟೆಕಾರ್ ಇಂಬೆರ್ನ ಧರ್ಮಪತ್ನಿ ಆಶಾ ರಮನಾಥ್ ಕೋಟೆಕಾರ್ ಪ್ರಸ್ತಾವನೆದ ಪಾತ್ರ ಪಂಡೇರು. ಕರಾವಳಿ ಗಂಡುಕಲೆ ಯಕ್ಷಗಾನದ ಪದ್ಯದ ಮೂಲಕ ಯುವವಾಹಿನಿ ಕೊಲ್ಯ ಘಟಕದ ನಿಯೋಜಿತ ಕಾರ್ಯದರ್ಶಿ ಮುಖೇಶ್ ಕಿನ್ಯ ಉದ್ಘಾಟನೆಗೆ ವಿಶೇಷ ಮೆರುಗು ಕೊರಿಯರು. ಕಥಾ ಸ್ಪರ್ಧೆದ ತೀರ್ಪುಗಾರರಾದ ಹಿರಿಯ ಸಾಹಿತಿ ಬಿ ಸತ್ಯವತಿ ಭಟ್ ಕೊಳಚಪ್ಪು ಬಕ ಕವನ ಸ್ಪರ್ಧೆದ ತೀರ್ಪುಗಾರರಾದ ಹಿರಿಯ ಸಾಹಿತಿ ವಾ ರಮೇಶ ಕಾರಂತ ಮೊಕಲು ಸಹಕಾರ ಮಲ್ತೇರು. ಕತೆ ಕವನ ಸ್ಪರ್ಧೆದ ಸಂಚಾಲಕರು ಲತೀಶ್ ಎಂ ಸಂಕೋಳಿಗೆ ಸೊಲ್ಮೆ ಸಂದಾಯರು.